Hello everyone, welcome to Kichu Cooks. इनी आनी बनाना टोपी मन पड़ोंदुले मस्त किड्स स्पेशल मंतोदुले मस्त जोक लेगे इष्ट आपंडु ऐतोटिगे मल्लक लेगला इष्ट आपंडु इते ಬೇಕರಿ ಪೂರ ಒಂಜಿ 10 o'clock ಬೊಕ್ಕ ಫುಲ್ ಕ್ಲೋಸ್ ಆದುಪ್ಪುಂಡು ನಮಕ್ ಬೋಡಿತ್ತನ ಜೋಕ್ಲೆ ಬೋಡಿತ್ತನ ತಿಂಡಿ ಪೂರ ಕನ್ಯಾರಪ್ಪುಜಿ ಇನಿ ಒಂಜಿ ಸ್ಪೆಷಲ್ ಆದ್ ಬನಾನಾ ಇತ್ತನ ಇಲ್ಲಡ್ ನಿಖಿಲ ಎನ್ನೊಟ್ಟಿಗೆ ಮನ್ಪುಲೆ ಬಲೆ ಎನ್ನೊಟ್ಟಿಗೆ ಜಾಯಿನ್ ಅಲೆ ಬಲೆ ಕಿಚನ್ಗೆ ಪೋಯಿ ನಮ್ಮ ಯಾನು ಬನಾನಾ ಟೋಪಿ ಮನ್ಪರೆ ರೆಡ್ ಬನಾನಾ ದೆತ್ತೊಂದೆ ಒಂದು ಕ್ಯಾವೆಂಡಿಸ್ ಪಚ್ಚೆ ಬಾಳೆಹಣ್ಣು ಜಾಸ್ತಿ ಪರಂದ ಯಾರು ಬರಲಿ ಮೀಡಿಯಮ್ ಪರಂದಿತ್ತಂಡೆ ಯಾರು ಇದು ಬೋಡಿತ್ತಿನ ಶೇಪ್ ಕಟ್ ಮಾಡ್ತದ ಇದಿತ್ತು ಮಲ್ಲಪ್ಪಡ ಇದಿತ್ತು ಮಲ್ಲಪ್ಪಡ ಇಂಚ ಕಟ್ ಮಾಡ್ತದೆ ಇತ್ತೆ ಒಂದು ಎಳ್ಳೆ ಕಪ್ ಮೈದಾ ಇಟ್ಟದೆ ತಂದೆ ರುಚಿಗೆ ಬೋಡಿತ್ತನಾತು ಉಪ್ಪು ಚೂರು ನೀರು ಪಡೊಂದು ಶೋ ಕುಡ್ಕಲ್ಲಪ್ಪಾಗ ಗಂಟು ಪೆರದಲ್ಲಿ ಕ್ಲೀನ್ ಆದ ಕಲಾಡವಡು ಚೂರು ನೀರು ಪಾಡೊಂದು ಮಸ್ತ್ ಈಸಿ ಉಂಡು ಬಯ್ಯ ಟೀ ಸ್ನ್ಯಾಕ್ಸ್ ಆದ ಜೋಕ್ಲೇನೆ ಏನು ಕೊರಲಿ ಮಸ್ತ್ ಲೈಕ್ ಹಾಪುಂಡು ಜೋಕ್ಲೆಗೆ ಮನ್ಪುಲೆ ಜೋಕುಲ್ನ ಕುದರ್ ಪಂಡತ ನಮ್ಮದ ಶೋ ಕೊಡ್ತೀನಲ್ಲಿ ತುಪ್ಪಡ ಇಂಚೊಪ್ಪಡ ಈ ತುಪ್ಪಡ ಇದು ಆಯಿಲ್ ಬೆಚ್ಚ ಇರೋದಿಕ್ಕ ಇದ್ದೆ ಮೈದಾ ಇಟ್ಟು ಡಿಪ್ ಮಾಡ್ತದ ನೆಟೆ ಆಯಿಲ್ ಬೆಚ್ಚಾತಂಡ इंच टिप ಮಾಡ್ತದ इंच ಪಡ್ಕ ರೆಡ್ ಕಡೆ ಎಲ್ಲ ಫ್ರೈ ಆವಡು
ಉಲ್ಟಾ ಮಂಚ್ ಪಡ್ಗ ರೆಡ್ ಕಡೆಲ್ಲ ಸೋಕು ಫ್ರೈ ಆಗೋದು ಯಾಕೆ ಆಯಿಲ್ ತಲ ಜಾಸ್ತಿ ಬೋಡೊಂದಿಜ್ಜಿ itu plate gede juga ಫ್ರೈ ಮಂತದ ರೆಡಿ ಆಂಡ್ ಟೋಪಿ ರೆಡಿ ಆತಂಡು ನೆಕ್ಕಿತ್ತೆ ಸಕ್ಕರೆದ ಪಾಕಲ ಜೇನುತುಪ್ಪಲ ಪಾಡ್ರಂಡು ಇತ್ತೆ ಸಕ್ಕರೆ ಬುಕ್ಕ ಜೇನುತುಪ್ಪ ಪಾಕ ಮನ್ಪುಗ ಇದು ಒಂದು 5 ಸ್ಪೂನು ಎಳ್ಳ ಟೀ ಸ್ಪೂನು ಶುಗರ್ ದೆತ್ತೊಂದೆ ಐಕ್ 1 ಸ್ಪೂನ್ ದಾತು ನೀರು ಪಡ್ಗ ಜಸ್ಟ್ ಇದು ಕರಂಡ ಯಾರು ಸಕ್ಕರೆ ಆತೆ ಇದೆಲ್ಲ ಪಾಕ ಯಾರು ಹೆಚ್ಚಿ ಜಸ್ಟ್ ಕರವಡ ಆತೆ ಪಾಕಪ್ಪನ ಮುಚ್ಚಿ ಜಸ್ಟ್ ಕರಂಡ ಯಾರು ಸಕ್ಕರೆ ಇಲ್ಲೇ ಸಕ್ಕರೆ ಶೋ ಕುಡು ಕರಂಡು ಯಾವ ನಮಗದೆಲ್ಲ ಪಾಕ ಬಡ್ಸಿ ಇದೆ ಸ್ಟವ್ ಆಫ್ ಮನ್ಪುಗ ಆಫ್ ಮಂತದ್ದು 1 ಸ್ಪೂನ್ ಫುಲ್ ಆಫ್ ಮನ್ಪಲೆ 1 ಸ್ಪೂನ್ ಜೇನುತುಪ್ಪ 1 ಸ್ಪೂನ್ ಯಾರು ಇತ್ತೆ ಈ ಪಾಕನೆ ಮಂತಿನ ಬನಾನಾ ಟೋಪಿದ ಮಿತ್ತು ಪಾಡ್ದು ಜೋಕ್ಲೆಗ್ ತಿನಿಯರ ಕೊರ್ಲೆ ತುಲೆ ರೆಡಿ ಆದಂಗೆ ಬನಾನಾ ಟೋಪಿ నేను ఇంచె మంతది ಫೋರ್ಕಡ್ ಎಂಚ ತಿನ್ನೋಡು ಫುಲ್ ಡಿಪ್ ಮನ್ಪಲೆ ಈ ವಿಡಿಯೋಗು ಲೈಕ್ ಕೊರ್ಲೆ ಕಮೆಂಟ್ಸ್ ಮನ್ಪಲೆ ಶೇರ್ ಮನ್ಪಲೆ ಸಬ್ಸ್ಕ್ರೈಬ್ ಆಲೆ ನನ್ನ ಚಾನಲ್ ಎಡ್ಡೆ ರೆಸಿಪಿ ಪಿರಬರ್ ಬಾಯ್.